ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 29/8/24. ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ, ನಿಕುಲು ಮುಲ್ಪ ವಿದ್ಯೆನು ಓದೆರೆ ಬೈದರ್. ನಿಕುಲು ಕಣ್ಣುನು ಮುಚ್ಚುನ ಅವಶ್ಯಕತೆ ಇಜ್ಜಿ. ಕಣ್ಣುಲೆನ ಮುಚ್ಚಿದ ವಿದ್ಯೆನು ಓದುಜೇರು. ಪ್ರಶ್ನೆ: ಭಕ್ತಿ ಮಾರ್ಗಡು ಭಕ್ತರಡ ವಾ ಅಭ್ಯಾಸ ಒಪ್ಪುಂಡು ಅವಿತ್ತೆ ನಿಕುಲು ಜೋಕ್ಲೆಡುಪ್ಪೆರಬಲ್ಲಿ? ಉತ್ತರ: ಭಕ್ತಿಡ್ ಒವ್ವೆ ದೇವತೆಲ್ನ ಎದುರುಡು ಪೋಂಡಲ ಎಂಚಿನಾಂಡಲ ನಟ್ಟುವೆರು. ಅಕ್ಲೆಡ ನಟ್ಟುನ ಅಭ್ಯಾಸ ಆದ್ ಬುಡ್ತುಂಡು. ಲಕ್ಷ್ಮಿನ ಎದುರುಡು ಪೋದು ಕಾಸು ಕೇನುವೆರು, ಆಂಡ ಎಂಚಿನಲ ತಿಕ್ಕುಜಿ. ಇತ್ತೆ ನಿಕುಲು ಜೋಕ್ಲೆಡ ಈ ಅಭ್ಯಾಸ ಇಜ್ಜಿ. ನಿಕುಲಂತೂ ಬಾಬನ ಆಸ್ತಿಗೆ ಅಧಿಕಾರಿ ಆದುಲ್ಲರು. ನಿಕುಲು ಸತ್ಯ ವಿಚಿತ್ರ ಬಾಬನ ತೂಪರು. ಇಂದೆಟ್ಟೇ ನಿಕುಲ್ನ ಸತ್ಯ ಸಂಪಾದನೆ ಉಂಡು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುಲೆಗ್ ತೆರಿಪವೆರು ಇಂದು ಪಾಠಶಾಲೆಯಾದುಂಡು. ಆಂಡ ಮುಲ್ಪ ವಾ ಚಿತ್ರ ಪಂಡ ದೇಹದಾರಿನು ತೀಯರೆ ಬಲ್ಲಿ. ಮುಲ್ಪ ತೂವೊಂದಿಪ್ಪೆರು. ಬುದ್ಧಿ ಏರೆಗ್ ಚಿತ್ರ ಇಜ್ಜೋ ಅಕಲ್ನ ಕಡೆ ಪೋಡು. ಶಾಲೆಡ್ ಜೋಕುಲ್ನ ಗಮನ ಸದಾ ಶಿಕ್ಷಕನ ಕಡೆ ಪೋಡು. ದೇಪಂಡ ಅಕುಲು ಓದವೆರು. ಐನೆಡ್ದವರ ಅವಶ್ಯವಾದ ಅಕುಲು ಐನೇ ಕೇನೋಡು ಬೊಕ್ಕ ಪ್ರತ್ಯುತ್ತರನು ಕೊರಡಾಪುನು. ಶಿಕ್ಷಕರು ಪ್ರಶ್ನೆ ಕೇನ್ನಗ ಯಾನು ಪನ್ಪೆ ಪಂದೆನ್ನ ಸನ್ನೆ ಮಲ್ಪೆರತ್ತೆ. ಮುಲ್ಪ ಇಂದು ವಿಚಿತ್ರ ಶಾಲೆಯಾದುಂಡು. ದೇಪಂಡ ವಿಚಿತ್ರ ವಿದ್ಯೆಯಾದುಂಡು. ಮೊಕ್ಲೆಗ್ ವಾ ಚಿತ್ರಲ ಇಜ್ಜಿ. ಐನೆಡ್ದವರ ವಿದ್ಯೆಡ್ ಕಣ್ಣು ಮುಚ್ಚಿದು ಕುಲ್ಯರೆ ಬಲ್ಲೆತ್ತೆ. ಶಾಲೆಡ್ ಶಿಕ್ಷಕರ್ನ ಎದುರುಡು ಕಣ್ಣು ಮುಚ್ಚಿದು ಕುಲ್ಯರ್ದಾನೆ. ಭಕ್ತಿ ಮಾರ್ಗಡು ತಿಕ್ಕುದು ಬೂರ್ದೆರು. ಕಣ್ಣು ಮುಚ್ಚಿದು ಮಾಲೆನು ಜಪ ಮಲ್ಪನವು ಇಂಚಿನ ಸಾಧು ಸಂತೆರ್ಲ ಸಹ ಕಣ್ಣು ಮುಚ್ಚಿದು ಕುಲ್ವೇರು. ಮನಸ್ಸು ಮುಲ್ಪ ಮುಲ್ಪ ಪೋಂದೆ ಉಪ್ಪಡು ಪಂಡದು. ಅಕುಲು ಸ್ತ್ರೀನು ತೂಪುಜೀರು. ಆಂಡ ಇತ್ತೆತ್ತೆ ಕಾಲ ತಮೋ ಪ್ರಧಾನ ಆದುಂಡು. ಬಾಬಾ ನಿಕುಲು ಜೋಕುಲೆಗ್ ತೆರಿಪಯರು. ಜೋಕುಲೆ, ನಿಕುಲು ಮುಲ್ಪ ಶರೀರನ್ ತೂಂಡಲ ಬುದ್ಧಿ ಆ ವಿಚಿತ್ರ ಬಾಬನು ನೆನಪು ಮಲ್ಪನೆಟ್ಟುಪ್ಪುಂಡು. ಇಂಚ ಶರೀರನು ತೂವೊಂದಿತ್ತಂಡಲ ವಿಚಿತ್ರನು ನೆನಪು ಮಲ್ಪನಂಚಿನ ಸಾಧು ಸಂತೆರು ಏರ್ಲ ಇಜ್ಜಿ. ನಿಕ್ಲೆ ಗೊತ್ತುಂಡು ಬಾಬಾ ಈ ರಥೊಟಿತ್ತದು ಎಂಕ್ಲೆಗ್ ಓದವೆರು ಪಾತೆರುವೆರು. ಮಾತೆಲ್ಲ ಆತ್ಮನೆ ಮಲ್ಪುಂಡತ್ತೆ, ಶರೀರದಾಲ ಮಲ್ಪುಜಿ. ಆತ್ಮನೆ ಕೇನುಂಡು. ಆತ್ಮಿಕ ಜ್ಞಾನ ಶರೀರದ ಜ್ಞಾನನ ಆತ್ಮನೆ ಕೇನುಂಡು. ಆತ್ಮಿಕ ಜ್ಞಾನ ಅಂಚನೆ ಶಾರೀರಿಕ ಜ್ಞಾನನ ಆತ್ಮನೆ ಕೇನುಂಡು. ಬೊಕ್ಕ ಪನ್ಪುಂಡು. ಆತ್ಮ ದೈಹಿಕ ಶಿಕ್ಷಕ ಆದುಂಡು. ಶರೀರದ ಮೂಲಕ ಶಾರೀರಿಕ ವಿದ್ಯೆನು ಓದವೆರು. ಬೊಕ್ಕ ಆತ್ಮ ಓದುಂಡು. ಎಡ್ಡೆ ಬೊಕ್ಕ ಹಾಳು ಸಂಸ್ಕಾರನು ಆತ್ಮನೆ ಧಾರಣೆ ಮಲ್ಪುಂಡು. ಶರೀರ ಅಂತೂ ಬೊನ್ಯಾಪುಂಡು. ಇಂದು ಸಹ ಒವ್ವೆ ಮನುಷ್ಯರಿಗೆ ಗೊತ್ತುಜ್ಜಿ ಯಾನು ಇಂಚಿನ ಆದುಲ್ಲೆ, ಯಾನು ಪ್ರಧಾನಮಂತ್ರಿ ಆದುಲ್ಲೆ. ಅಕ್ಲೆಗ್ ದೇಹಾಭಿಮಾನ ಒಪ್ಪುಂಡು. ಯಾನ್ ಆತ್ಮ ಈ ಪ್ರಧಾನಮಂತ್ರಿನ ಶರೀರನು ದೆತ್ತಂದೆ ಪಂದು ಪನ್ಪುಜೆರು. ಇಂದು ಸಹ ನಿಕ್ಲೆಗ್ ಗೊತ್ತುಂಡು ಮಾತೆಲ್ಲ ಆತ್ಮನೆ ಮಲ್ಪುಂಡು. ಆತ್ಮ ಅವಿನಾಶಿ ಆದುಂಡು. ಶರೀರದಾಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆತ್ಮ ಶರೀರದ್ದು ಪಿದರ್ದು ಪೋಂಡ ಇಂದು ಪುನಃ ಅದು ಬುಡ್ಪುಂಡು. ಆತ್ಮನು ಸ್ಥೂಲ ಕಣ್ಣುರ್ದು ತೂಯರೆ ಸಾಧ್ಯ ಇಜ್ಜಿ. ಅವು ಸೂಕ್ಷ್ಮವಾದುಂಡತ್ತೆ. ಬಾಬಾ ತೆರಿಪವೆರು ಬುದ್ಧಿರ್ದು ನೆನಪು ಮಲ್ಪುಲೆ. ಎಂಕ್ಲೆಗ್ ಬೇರ್ನ ಮೂಲಕ ಶಿವ ಬಾಬಾ ಓದವೆರು ಪಂದು ನಿಕುಲ್ನ ಬುದ್ಧಿಡ್ಲಾ ಉಂಡು. ಇಂದು ಸೂಕ್ಷ್ಮ ತೆರಿಯುನಂಚಿನ ಪಾತೆರಾದುಂಡು. ಕೆಲವರು ಎಡ್ಡೆ ತೆರಿಯುನೇರು, ಕೆಲವರು ಒಂತೆಲ ತೆರಿಯುನುಜೆರು. ಉಪ್ಪುನಂಜೆ ಪಾತೆರ ಆಲ್ಪ್ ಪಂಡ ಭಗವಂತೆ ಬಾಬಾ. ಭಗವಂತ ಈಶ್ವರ ಪಂದು ಪನ್ಪುನೇರ್ದವರ ಬಾಬನ ಸಂಬಂಧ ಉಪ್ಪುಜಿ. ಈ ಸಮಯಡು ಮಾತೆರ್ಲ ಕಲ್ಲು ಬುದ್ಧಿ ದಕ್ಕಲಾದುಲ್ಲೆರು. ದೇಪಂಡ ರಚಯಿತ ಬಾಬಾ ಒಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದಿಚೆರು. ವಿಶ್ವದ ಇತಿಹಾಸ ಭೂಗೋಳ ಪುನರಾವರ್ತನೆಯಾಪುಂಡು. ಇತ್ತೆ ಸಂಗಮಿಗವಾದುಂಡು. ಇದು ಏರೆಗ್ಲ ಗೊತ್ತುಜ್ಜಿ. ಸುರುಕು ಎಂಕ್ಲೆಗ್ಲ ಸಹ ಗೊತ್ತಿಜ್ಜಂಡು ಪಂದು ನಿಕ್ಲೆಗ್ ತೆರಿದುಂಡು. ಬಾಬಾ ಇತ್ತೆ ನಿಕ್ಲೆನು ಮುಲ್ಪ ಜ್ಞಾನೊರ್ದು ಶೃಂಗಾರ ಮಲ್ಪೆರು. ಕುಡ ಮುಲ್ಪೊರ್ದು ಪಿದೈಗ್ ಪೋಯರ್ಡ ಮಾಯೆ ಧೂಳುಡು ಪೊರೆಲ್ದು ಜ್ಞಾನ ಶೃಂಗಾರ ಹಾಳು ಆದು ಪೋಪುಂಡು. ಬಾಬಾ ಶೃಂಗಾರ ಮಲ್ಪೇರು. ಅಂಡ ತಮ್ಮ ಪುರುಷಾರ್ಥವನ್ನು ಮಲ್ಪಡು ಕೆಲವು ಜೋಕುಲು ಕಾಡು ಪ್ರಾಣಿದ ಲೆಕ್ಕ ಪಾತಿರುವೆರು. ಶೃಂಗಾರನೆ ಆದಿಜ್ಜಿ ಪನ್ಪು ಲೆಕ್ಕ ಮಾತೆಲ್ಲ ಮರತು ಉಡ್ಪೇರು. ಕಡೆಟ್ ಕುಲ್ದುಪ್ಪುನ ವಿದ್ಯಾರ್ಥಿಲೆಗ್ ವಿದ್ಯೆಡ್ ಏತು ಮನಸ್ಸುಪ್ಪುಂಡು ಆತು ಮನಸ್ಸುಪ್ಪುಜಿ. ಹಾ ಕಾರ್ಖಾನೆ ಇಂಚಿನೆಟ್ಟು ಕೆಲಸ ಮಲ್ತದು ಸಾಹುಕಾರರಾಪೇರು, ಎಂಚಿನೆಲ್ಲ ಓದುಜೇರು. ಇಂದು ಶ್ರೇಷ್ಠ ವಿದ್ಯೆಯಾದುಂಡು. ವಿದ್ಯೆ ಇಜ್ಜಂದೆ ಭವಿಷ್ಯ ಪದವಿ ತಿಕ್ಕಿಯರೆ ಸಾಧ್ಯ ಇಜ್ಜಿ. ಮುಲ್ಪಣಿಕುಲು ಕಾರ್ಖಾನೆಡ್ ಕೆಲಸ ಮಲ್ತದು ಸಾಹುಕಾರವಡು ಪಂದಿಜ್ಜಿ, ಮಾತಲ ಸಮಾಪ್ತಿಯಾರುಂಡು. ಕೇವಲ ಅವಿನಾಶಿ ಸಂಪಾದನೆ ಮಾತ್ರ ಜೊತೆಟು ಬರ್ಪುಂಡು. ನಿಕಲೆ ಗೊತ್ತುಂಡು, ಮನುಷ್ಯರು ಸೈನಗ ಬರಿ ಕಾಲಿ ಕೈಟ್ ಪೋಪೇರು, ಜೊತೆಟು ಎಂಚಿನಲ್ಲ ದೇತೊಂದು ಪೋಪುಜೇರು. ನಿಕುಲು ಜಿಂಜಿನ ಕೈರ್ದು ಪೋಪರು. ನಿಕುಲ ಈ ಸತ್ಯ ಸಂಪಾದನೆ 21 ಜನ್ಮಗಾದುಂಡು. ಬೇಹದ್ದದ ಭಾವನೆ ಸತ್ಯ ಸಂಪಾದನೆ ಮಲ್ಪವೇರು. ನಿಕುಲು ಜೋಕುಲು ಈ ಚಿತ್ರನು ತೂಪರು, ಆಂಡ ವಿಚಿತ್ರ ಬಾಬನು ನೆನಪು ಮಲ್ಪರು. ದೇಪಂಡ ನಿಕುಲು ಆತ್ಮಾದುಲ್ಲರು. ಆಯ್ನೆಡ್ದವರ ಆತ್ಮ ತನ್ನ ಅಪ್ಪಣೆ ತೂಪುಂಡು. ಅರೇದೆ ಓದವಿರು ಓದುವೆರು. ಆತ್ಮನು ಬೊಕ್ಕ ಪರಮಾತ್ಮನು ಸ್ಥೂಲವಾದ ತೀಯರ ಆಪುಜಿ. ಆಂಡ ಬುದ್ಧಿರ್ದು ತೆರಿಯೊಂದೇರು, ಯಾನ್ ಆತ್ಮ ವಿನಾಶಿಯಾದುಲ್ಲೆ, ಈ ಶರೀರ ವಿನಾಶಿಯಾದುಂಡು. ಈ ಬಾಬಲ ಸಹ ಎದುರುಡು ನಿಕುಲು ಜೋಕ್ಲೆನು ತೂಪೇರು, ಆಂಡ ಆತ್ಮಲೆಗ್ ತೆರಿಪಾಯ ಪಂದು ಬುದ್ಧಿಡುಂಡು. ಇತ್ತೆ ಬಾಬಾ ನಿಕಲೆಗ್ ಎಂಚೆಂಚಿನ ತೆರಿಪದು ಕೊರ್ಪೇರು, ಅವು ಸತ್ಯನೇ ಸತ್ಯವಾದುಂಡು. ಇಂದೆಟ್ಟು ಅಸತ್ಯದ ಅಂಶಲ ಇಜ್ಜಿ. ನಿಕುಲು ಸತ್ಯಖಂಡದ ಮಾಲೀಕಾದುಪ್ಪರು. ಇಂದು ಅಸತ್ಯಖಂಡವಾದುಂಡು. ಅಸತ್ಯಖಂಡಲ ಕಲಿಯುಗವಾದುಂಡು, ಸತ್ಯಖಂಡಲ ಸತ್ಯಯುಗವಾದುಂಡು. ರಾತ್ರಿ ಪಗೆಲದ ಅಂತರ ಉಂಡು. ಸತ್ಯಯುಗಟ್ಟು ದುಃಖದ ಪಾತೆರೊಪ್ಪುಜಿ, ಪುದರೆ ಆದುಂಡು ಸುಖಧಾಮ. ಬೇಹದ್ದದ ಬಾಬಾ ಸುಖಧಾಮದ ಮಾಲೀಕಾದು ಮಲ್ಪೇರು. ಅರೆಗ್ ವಾ ಚಿತ್ರಳ ಇಜ್ಜಿ, ಬೇತೆ ಮಾತೆರುಗಳ ಚಿತ್ರ ಉಂಡು. ಆರ್ನ ಆತ್ಮಗು ಪುದರುಂಡೆ, ಆರ್ನ ಪುದರೆ ಆದುಂಡು ಶಿವ. ಬೇತೆ ಅಕ್ಲೆಗ್ ಆತ್ಮ ಪಂದೆ ಪಣ್ಪೇರು. ಬಾಕಿ ಶರೀರಗು ಪುದರುಪ್ಪುಂಡು. ಶಿವಲಿಂಗಲ ನಿರಾಕಾರ ಆದುಂಡು. ಜ್ಞಾನ ಸಾಗರ, ಶಾಂತಿದ ಸಾಗರ ಇಂದು ಶಿವನ ಮಹಿಮೆಯಾದುಂಡು. ಆರು ಅಪ್ಪಲ ಆದುಲ್ಲೇರು. ಐಡ್ದವರ ಅರೆರ್ದು ಅವಶ್ಯವಾದ ಆಸ್ತಿ ದಿಕ್ಕುಂಡು. ರಚನೆಗೆ ರಚನೆ ಪಂಡು ಆಸ್ತಿ ದಿಕ್ಕುಜಿ. ಆಸ್ತಿನ ರಚಯಿತ ಬಾಬಾ ಜೋಕ್ಲೆ ಕೊರ್ಪೇರು. ತಮ್ಮ ಜೋಕ್ಲೆ ತಂಡಲ ಸಹೋದರನ ಜೋಕ್ಲೆಗ್ ಆಸ್ತಿ ಕೊರ್ಪೇರೆ. ಈ ಬೇಹದ್ದದ ಬಾಬಾ ಸಹ ತಮ್ಮ ಬೇಹದ್ದದ ಜೋಕ್ಲೆ ಕೊರ್ಪೇರು. ಇಂದು ಬೇಹದ್ದದ ವಿದ್ಯೆಯಾದುಂಡತ್ತೆ. ಎಂಚ ವಿದ್ಯೆರ್ದು ಮನುಷ್ಯರು ಬ್ಯಾರಿಸ್ಟರ್ ಇಂಚಿನ ಆದುಪ್ಪೇರು. ಅಲ್ಪ ಓದುನಕಲ್ನ ಜೊತೆ ಓದವನಕಲ್ನ ಜೊತೆ ಬೊಕ್ಕ ವಿದ್ಯೆದ ಜೊತೆ ಯೋಗ ಉಪ್ಪುಂಡು. ಮುಲ್ಪ ಓದವನಾರು ವಿಚಿತ್ರ ಬಾಬಾದುಲ್ಲೇರು. ನಿಕುಲು ಆತ್ಮಲ್ಲ ಸಹ ವಿಚಿತ್ರವಾದುಲ್ಲರು. ಬಾಬಾ ಪನ್ಪೇರು, ಯಾನು ನಿಕುಲು ಆತ್ಮಗು ಓದವೆ, ಎಂಕ್ಲೆಗ್ ಬಾಬಾ ಓದವಂದುಲ್ಲೇರು ಪಂದು ನಿಕುಲ ಸಹ ತೆರಿಲೆ. ಒಂಜೇ ಸರಿ ಬತ್ತದು ಓದವೇರು. ಓದುನ್ಲ ಆತ್ಮನೆ ಅತ್ತೆ. ಸುಖ ದುಃಖನು ಆತ್ಮನೆ ಭೋಗಿಸವುಂಡು. ಆಂಡ ಶರೀರದ ಮೂಲಕ ಆತ್ಮ ಪಿದರ್ದು ಪೋಂಡ ಕುಡೆ ಈ ಶರೀರನೆ ತಾಂಡಲ ಹಾಕಲೆ, ಮಣ್ಣುಗು ಹಾಕಿಲೆಕ್ಕ. ಆಯ್ನೆರ್ದವರ ಬಾಬಾ ಪದೇ ಪದೇ ತೆರಿಪೇರು, ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನ ನೆನಪು ಮಲ್ಪುಲೆ. ಬಾಬಾಗು ಗೊತ್ತುಂಡು ನಂಬರ್ ವಾರಾದು ಮಾತೆಲ್ಲ ನೆನಪು ಮಲ್ಪೇರು. ಕೆಲವರಂತೂ ಸಂಪೂರ್ಣ ಮಂದ ಬುದ್ಧಿದಕ್ಕಲಾದುಲ್ಲೇರು, ಎಂಚಿನೆಲ್ಲ ತೆರಿಯೊಂದಿಜೇರು. ಜ್ಞಾನವಂತು ಮಸ್ತ್ ಸಹಜವಾದುಂಡು. ಇಂದೇನು ಕುರುಡೇರು, ಕುಂಟೆರು, ಮೂರ್ಖೆರು ಪಂಡ ಬಾಯಿ ಬರಂದಿನಕುಲು ಅತ್ತಂಡ ಕಣ್ಣಿಜನ್ನಕುಲು, ಕೇಬಿಕೇನಂದಿನಕುಲು ಸಹ ತೆರಿಯೊಂಡ್ರೆ ಸಾಧ್ಯ ಉಂಡು. ದಯಪಂಡ ಇಂದೇನು ಆತ್ಮಗೂ ತೆರಿಪೋಡಾಪುಂಡತ್ತೆ. ಆತ್ಮ ಕುರುಡ ಕುಂಟ ಆಪುಜಿ, ಶರೀರಪ್ಪುಂಡು. ಬಾಬಾ ಏತು ಎಡ್ಡೆ ತೆರಿಪೇರು. ಅಂಡ ಭಕ್ತಿ ಮಾರ್ಗೋಡು ಕಣ್ಣು ಮುಚ್ಚು ನಂಚಿನ ಅಭ್ಯಾಸ ಆದಪ್ಪು ನೆರೆದವರ ಮುಲ್ಪಲ ಕಣ್ಣನ್ನು ಮುಚ್ಚಿದು ಕುಳ್ಳುವೆರು. ಮದ ಏರ್ಲೆಕ್ಕ ಬಾಬಾ ತೆರಿಪೇರು. ಕಣ್ಣನ್ನು ಮುಚ್ಚೊಚ್ಚಿ ಎದುರುಡು ತೂವೊಂದಿತ್ತಂಡಲ ಬುದ್ಧಿರ್ದು ಬಾಬನ ನೆನಪು ಮಲ್ಪುಲೆ. ಅಪಗನೆ ವಿಕರ್ಮ ವಿನಾಶ ಆಪುಂಡು. ಏತು ಸಹಜ ಆದುಂಡು. ಎಂಕ್ಲೆಗ್ ನೆನಪು ಮಲ್ಪರೆ ಆಪುಜಿ ಪಂದು ಪನ್ಪೇರು. ಅರೆ ಲೌಕಿಕ ಅಪ್ಪ ಏರೆರ್ದು ಕ್ಷಣಿಕವಾಯಿನ ಆಸ್ತಿ ತಿಕ್ಕುಂಡು. ಅರೇನು ಸೈಪುನ ಮುಟ್ಟಲ ನೆನಪು ಮಲ್ಪರು. ಬೇರೆ ಮಾತ ಆತ್ಮದ ಪಾರಲೌಕಿಕ ಬಾಬಾದುಲ್ಲೇರು. ಅರೆ ನಿಕುಲು ನೆನಪು ಮಲ್ಪರೆ ಆಪುಜಿ. ಓ ಗಾಡ್ ಫಾದರ್, ಏನನ್ನು ಮಾರ್ಗದರ್ಶಕಾಲೇ ಪಂದು ಆ ಬಾಬನು ನೆನಪು ನಿಕುಲು ಲೇಯ್ದರು. ವಾಸ್ತವಡು ಈ ರೀತಿ ಪನ್ಪುನವು ತಪ್ಪಾದುಂಡು. ಬಾಬಾ ಕೇವಲ ಒರಿಯಗ್ ಮಾರ್ಗದರ್ಶಕಾದಿಜ್ಜಿರಾರು, ಬೇಹದ್ದದ ಮಾರ್ಗದರ್ಶಕಾದುಲ್ಲೇರು. ಒರಿಯನಾತೆ ಬಿಡುಗಡೆ ಮಲ್ಪುಜೆರ್. ಬಾಬಾ ತೆರಿಪಾವೆರ್, ಯಾನ್ ಬತ್ತ್ದ್ ಮಾತೆರ್ನಲ ಸದ್ಗತಿ ಮಲ್ಪುವೆ. ಯಾನ್ ಬರ್ಪುನನೇ ಮಾತೆರ್ನಲ ಶಾಂತಿಧಾಮೊಗು ಕಡಪುಡ್ರೆ. ಐನೆರ್ದವರ ಮುಲ್ಪ ನಟ್ಟುನ ಅವಶ್ಯಕತೆ ಇಜ್ಜಿ. ಬೇಹದ್ದುದ ಬಾಬಾತೆ. ಆರಂತೂ ಸೀಮಿತತನೊಡು ಬತ್ತ್ದ್ ಹೇ ಪರಮ ಪರಮಾತ್ಮ ಎಂಕ್ ಸುಖ ಕೊರ್ಲೆ, ದುಃಖ ದೂರ ಮಲ್ಪುಲೆ, ಎಂಕುಲು ಪಾಪಿ ನೀಚ ಆದುಲ್ಲ, ಈರ್ ದಯೆ ತೋಜಿಪಾಲೆ ಪಂದ್ ಪನ್ಪೆರ್. ಎಂಕಂತೂ ಬೇಹದ್ದುದ ಪರತ್ ಸೃಷ್ಟಿನ್ ಪೊಸತಾದ್ ಮಲ್ಪೆರೆ ಬೈದೆ. ಪೊಸ ಸೃಷ್ಟಿದ ದೇವತೆಲು ಉಪ್ಪೆರ್. ಯಾನ್ ಪ್ರತಿ 5000 ವರ್ಷರ್ದ್ ಬೊಕ್ಕ ಬರ್ಪೆ. ಏಪ ನಿಕುಲು ಪೂರ್ಣ ಪತಿತ ಆದುಪ್ಪರ್. ಇಂದು ಅಸುರಿ ಸಂಪ್ರದಾಯ ಆದುಪ್ಪುಂಡು. ಸತ್ಯೊನು ಪನ್ಪುನಂಚಿನ ಸದ್ಗುರು ಬಾಬಾ ಒರಿಯೇ ಆದುಲ್ಲೆರ್. ಆರ್ ಅಪ್ಪಲ ಆದುಲ್ಲೆರ್, ಶಿಕ್ಷಕಲ ಆದುಲ್ಲೆರ್, ಸದ್ಗುರುಲ ಆದುಲ್ಲೆರ್. ಬಾಬಾ ತೆರಿಪಾವೆರ್ ಈ ಮಾತೆಯೆರ್ ಸ್ವರ್ಗದ ಬಾಕಿಲ್ನ್ ದೆಪ್ಪುನಕುಲಾದುಲ್ಲೆರ್. ಸ್ವರ್ಗದ ಮಲ್ಲ ಬಾಕಿಲ್ ಪಂದ್ ಲೆಪ್ಪೊಡಾಪುಂಡು. ಆಂಡ ಇಂದೆನ್ಲ ಸಹ ಮನುಷ್ಯರು ತೆರಿಯೊಣುಜೆರ್. ನರಕೊಡು ಬುಡ್ದೆರತ್ತೆ ಐನೆರ್ದವರನ್ನೇ ಲೆಪ್ಪುವೆರ್. ಇತ್ತೆ ಬಾಬಾ ನಿಕುಲೆಗ್ ಸ್ವರ್ಗಗ್ ಪೋಪುನ ಸಾದಿನ್ ತೆರಿಪಾವೆರ್. ಜೋಕುಲೆ ಯಾನ್ ಪತಿತೆರನ್ ಪಾವನಾದ್ ಮಲ್ಪೆರೆ ಪಿರ ತಿರುಗುದು ಲೆತೊಂದು ಪೋಯೆರೆ ಬರ್ಪೆ. ಇತ್ತೆ ನಿಕುಲೆನ ಆತ್ಮ ಪಂದ್ ತೆರಿದು ಬಾಬನ್ ನೆನಪು ಮಲ್ಪುಲೆ. ಅಪಗ ನಿಕಲ್ನ ಪಾಪಲು ಪರಿಹಾರ ಆಪುಂಡು. ಮಾತೆರೆಗ್ಲ ಒಂಜೇ ಪಾತ್ರನ್ ತೆರಿಪದು ಬಾಬಾ ಪನ್ಪೆರ್, ಮಾಯಜೀತ ಜಗಜ್ಜೀತಾಲೆ. ಯಾನ್ ನಿಕಲ್ನ ಮಾತೆರೆಗ್ಲ ಜಗತ್ತುದ ಮಾಲೀಕಾಪುನ ಮಾರ್ಗವನ್ನು ತೆರಿಪವೆ. ದೀಪಾವಳಿ ದನಿ ಲಕ್ಷ್ಮಿನ ಪೂಜೆ ಮಲ್ಪೆರ್. ಅರೆರ್ದ್ ಕಾಸು ನಟ್ಟುವೆರ್. ಎಡ್ಡೆ ಆರೋಗ್ಯನು ಬೊಕ್ಕ ದೀರ್ಘಾಯುಸುನು ಕೊರ್ಲೆ ಪಂದ್ ಕೇನುವೆರ್. ನಿಕುಲು ಬಾಬಾರ್ದ ಆಸ್ತಿನ ಪಡೆಪರ್. ಆಯುಷ್ಯ ಏತ್ ದೀರ್ಘ ಆದುಪ್ಪುಂಡು. ಇತ್ತೆ ಆರೋಗ್ಯ ಐಶ್ವರ್ಯ ಸಂಪತ್ತು ಮಾತೆಲ್ಲ ಕೊರ್ಪೆರ್. ಆರಂತೂ ಲಕ್ಷ್ಮೀರ್ದ್ ಅಕುಲಂತೂ ಲಕ್ಷ್ಮೀರ್ದ್ ಕ್ಷಣಿಕವಾಯಿನ ಕೇನುವೆರ್. ಅವು ತಿಕ್ಕುಂಡೆ ಇಂದು ಅಭ್ಯಾಸವಾದ ಬುಡ್ತುಂಡು. ದೇವತೆಲ್ನ ಎದುರುಡು ಭಿಕ್ಷೆ ಅತ್ತಂಡ ನಟ್ಟುವೆರ್. ನಿಕುಲು ಬಾಬಾರ್ದ ಎಂಚಿನೆಲ್ಲ ನಟ್ಟುನ ಅವಶ್ಯಕತೆ ಇಪ್ಪುಜಿ. ನಿಕುಲೆಗ್ ಬಾಬಾ ತೆರಿಪಾವೆರ್, ಜೋಕುಲೆ ನಿಕುಲು ಏನನ್ ಒರಿಯನ್ ನೆನಪು ಮಲ್ಪುನೆರ್ದವರ ಮಾಲೀಕ ಆದುಪ್ಪರ್. ಇಂದೆಟ್ ನಟ್ಟುನ ಅವಶ್ಯಕತೆ ಇಜ್ಜಿ. ಏಪ ನಿಕುಲೆಗ್ ಬಾಬಾರ್ದ ಸ್ವರ್ಗದ ಆಸ್ತಿ ತಿಕ್ಕುಂಡು ಐನೆರ್ದವರ ನಿಕುಲು ಬೇರ್ನ ಪೂಜೆ ಮಲ್ಪರ. ಎಂಕುಲೆ ಈ ರೀತಿ ಆಪ ಪಂದ್ ಗೊತ್ತುಂಡು. ಐರ್ದವರ ಈ ಪಂಚತತ್ವದ ಪ್ರಜೆನ್ ದಾಯಿಗ್ ಮಲ್ಪರ್. ನಿಕುಲೆ ವಿಶ್ವದ ರಾಜ್ಯ ಭಾಗ್ಯ ತಿಕ್ಕುಂಡು ಐನೆರ್ದವರ ಇಂದೆನ್ ದಾದ ಮಲ್ಪರ್. ಇತ್ತೆ ನಿಕುಲು ಒವ್ವೆ ಮಂದಿರೊಲೆಗ್ ಪೋಪುಜೆರ್. ಇಂದು ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿ ಆದುಂಡು. ಜ್ಞಾನಡು ಒಂಜೇ ಶಬ್ದ ಉಂಡು. ಏನನ್ ಒರಿಯನೆ ನೆನಪು ಮಲ್ಪುಲೆ. ನೆನಪುರ್ದು ಮಾತ್ರ ಪಾಪಲು ಪರಿಹಾರ ಆಪುಂಡು. ಸತೋ ಪ್ರಧಾನ ಆಪರ್. ನಿಕುಲೆ ಸರ್ವಗುಣ ಸಂಪನ್ನಾದುಲ್ಲರ್. ಇತ್ತೆ ಕೂಡ ಆವೊಡಾಪುಂಡು. ಮನುಷ್ಯರು ಇಂದೆಲ್ಲ ಸಹ ತೆರಿಯೊಂದಿಜೆರ್. ಕಲ್ಲು ಬುದ್ಧಿದಕುಲ್ನೊಟ್ಟಿಗೆ ಬಾಬಾ ಏತ್ ತರೆ ಹಾಲು ಮಲ್ತೊನೊಡಾಪುಂಡು. ಈ ಪಾತೆರನು ಬಾಬನ ವಿನಃ ಬೇತೆ ವಾ ಸಾಧು ಸಂತೆರ್ಲ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ಬೇರು ಈಶ್ವರದಾನೆ, ಮೊಕುಲು ಈಶ್ವರದಾನೆ. ಬೇರು ಬ್ರಹ್ಮ ಮಸ್ತ್ ಜನ್ಮದ ಅಂತ್ಯಡುಲ್ಲೆರ್. ಏರು ಪೂರ್ಣ 84 ಜನ್ಮನು ದೆತೊಂದೆರ್. ಹಳ್ಳಿದ ಬಾಲಕಾದುಲ್ಲೆರ್. ಆರಡನೆಯನ್ ಪ್ರವೇಶ ಮಲ್ಪೆ. ಐರ್ದ್ ಬೊಕ್ಕಾರು ಶ್ಯಾಮ ಸುಂದರಾಪೆರ್. ಬೇರಂತೂ ಪೂರ್ಣ ಹಳ್ಳಿದ ಬಾಲಕಾದುಲ್ಲೆರ್. ಏಪ ಸಾಧಾರಣ ಆದುಪ್ಪೆರು ಅಪಗ ಬಾಬಾ ಪ್ರವೇಶ ಮಲ್ಪೆರು. ದೇಪಂಡ ಭಟ್ಟಿ ಆವೊಡಿತ್ತುಂಡು. ಬೇರೆಗ್ ತಿನ್ಪವನಾರು ಏರು. ಐರ್ದವರ ಅವಶ್ಯವಾದ ಸಾಧಾರಣರೇ ಬೋಡತ್ತೆ. ಇಂದು ಮಾತಲ ತೆರಿಯುನಂಚಿನ ಪಾತೆರಾದುಂಡು. ಬಾಬನೆ ತೆರಿಪೆರ್. ಯಾನ್ ಬೇರ್ನ ಮಸ್ತ್ ಜನ್ಮದ ಅಂತಿಮಡು ಪ್ರವೇಶ ಮಲ್ಪೆ. ಬೇರೆ ಮಾತೆರ್ದಲ ಪತಿತಾದುಲ್ಲೆರ್ ಕೂಡ ಬೇರೆ ಪಾವನ ಆಪೆರ್. 84 ಜನ್ಮಲು ಬೇರೆ ದೆತೊಂದೆರ್. ತತತ್ವಂ ಒರಿಯನ ಪಾತೆರತ್ತು ಮಸ್ತ್ ಜನ ಉಲ್ಲೆರ್. ಸೂರ್ಯವಂಶಿ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಸೂರ್ಯವಂಶಿ ಚಂದ್ರವಂಶಿಯ ಅರೆ ಆ ಬರ್ಪೆರ್. ಒರಿನಕುಲು ಮುಲ್ಪ ಉಂತೆರೆ ಸಾಧ್ಯ ಇಜ್ಜಿ. ತಡವಾದ ಬರ್ಪುನಕುಲು ಜ್ಞಾನವನ್ನು ಸಹ ಒಂತೆನೆ ಕೇನುವೆರ್. ಕೂಡ ತಡವಾದೇ ಬರ್ಪೆರ್. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಬಾಬಾ ಮಲ್ಪುನ ಜ್ಞಾನ ಶೃಂಗಾರನು ಸ್ಥಿರವಾದ ದೀವಣ್ಣಂಚಿನ ಪುರುಷಾರ್ಥ ಮಲ್ಪೊಡು. ಮಾಯದ ದೂಲುಡು ಜ್ಞಾನದ ಶೃಂಗಾರನು ಹಾಲು ಮಲ್ತೊಂಡ್ರೆ ಬಲ್ಲಿ. ವಿದ್ಯೆನು ಮಸ್ತ್ ಎಡ್ಡೆ ಓದುದು ಅವಿನಾಶಿ ಸಂಪಾದನೆ ಜಮಾ ಮಲ್ಪೊಡು. ಈ ಚಿತ್ರ ಪಂಡ ದೇಹದಾರಿನ ತೂವೊಂದಿತ್ತುಂಡಲ ಬುದ್ಧಿರ್ದ ವಿಚಿತ್ರ ಬಾಬನು ನೆನಪು ಮಲ್ಪೊಡು. ಕಣ್ಣು ಮುಚ್ಚಿದ ಕುಲ್ಲುನ ಅಭ್ಯಾಸ ದೀವನ್ರೆ ಬಲ್ಲಿ. ಪಾರಲೌಕಿಕ ಬಾಬರ್ದು ಎಂಚಿನೆಲ್ಲ ನಟ್ಟೆರೆ ಬಲ್ಲಿ. ವರದಾನ ಸಮಯದ ಮಹತ್ವಕ್ಕೇನು ತೆರಿದು ಫಾಸ್ಟ್ ಸೋ ಫಸ್ಟ್ ಬರ್ಪುನಂಚಿನ ತೀವ್ರಗತಿದ ಪುರುಷಾರ್ಥಿ ಭವ. ಅವ್ಯಕ್ತ ಪಾತ್ರಡು ಬರ್ಪುನಂಚಿನ ಆತ್ಮಲೆಗ್ last so fast, fast so last ಬರ್ಪುನಂಚಿನ ವರದಾನ ಪ್ರಾಪ್ತಿಯಾದುಂಡು. ಆಯ್ನಿರ್ದವರ ಸಮಯದ ಮಹತ್ವಕ್ಕೇನು ತೆರಿದು ತಿಕ್ಕಿನಂಚಿನ ವರದಾನನು ಸ್ವರೂಪಡು ಕನ್ಲೆ. ಈ ಅವ್ಯಕ್ತ ಪಾಲನೆ ಸಹಜವಾದೇ ಶಕ್ತಿಶಾಲಿಯಾದ್ ಮಲ್ಪುನಾದುಂಡು. ಆಯ್ನೆರ್ದಾವರ ಏತ್ ಎದುರುಡು ಪೋಯೆರೆ ಇಚ್ಛೆ ಮಲ್ಪುವರೋ ಆತ್ ದುಂಬು ಪೋಲಿ. ಬಾಪ್ದಾದ ಬೊಕ್ಕ ನಿಮಿತ್ತ ಆತ್ಮರೆರ್ದ್ ಸರ್ವೆರ್ನ ಪ್ರತಿ ಸದಾ ದುಂಬು ರಾಯೆರೆ ಆಶೀರ್ವಾದ ಉಪ್ಪುನ ಕಾರಣ ತೀವ್ರ ಗತಿದ ಪುರುಷಾರ್ಥದ ಭಾಗ್ಯ ಸಹಜವಾದ್ ತಿಕ್ಕುಂಡು. ಸ್ಲೋಗನ್, ನಿರಾಕಾರ ಶೋ ಸಾಕಾರ ಈ ಮಹಾಮಂತ್ರದ ಸ್ಮೃತಿರ್ದ್ ನಿರಂತರ ಯೋಗಿಯಾಲೆ. ಅಚ್ಚ, ಓಂ ಶಾಂತಿ.